ತುಳುವೆರೆಗಿನಿ ಬಿಸು ಪರ್ಬದ ಗೌಜಿ ಹೊಸ ವರ್ಷ ಸೌರಮಾನ ಯುಗಾದಿ ಆಂಡ ಈ ಸರ್ತಿ ಕೊರೋನಾ ಲಾಕ್ಡೌನ್ ಸಂಕಷ್ಟಡ್ ಪರ್ಬದ ಗೌಜಿ ಓಲ್ಲ ತೂಯರ ದಿಕ್ಕಿಜಿ. ಬಿಸು ಪಂಡ ದಾದ ಬಿಸು ಆಚರಣೆ ಇಂಚ ಬಿಸುತ ಬಗೆಟ್ಟು ಪೊಲಬು ಕೊರ್ದು ಬಿಸು ಪರ್ಬದ ಶುಭಾಶಯನ್ನು ತೆರಿಪಾದರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ತುಳುವ ಬೊಳ್ಳಿ ಶ್ರೀ ದಯಾನಂದ ಕತ್ತಲ್ ಸಾರ್. ಸುಗ್ಗಿದ ದಿನಮನ ಬನ್ನಗ ಕಂಡದ ಕರೆಮೆದಿ ಕೆತ್ತದಿರು ಕಂಡುಡು ತೂವೇ ತೂಟನ ಪಾರ್ದೇರು. ಪಗ್ಗುದ ದಿನಮಾನ ಬನ್ನಗ ನಡುಟು ನಾಲೆರು ಮಾದದೇರು ಪಗ್ಗುಡು ಪದ್ನೆನ್ಮ ಪೋಪುನಾನಿ ಕೋಡಿಡು ಕೈ ಬಿತ್ತು ಪಾರ್ದೇರು. ಏತು ಪೊರ್ಲುದ ನುಡಿಕಟ್ಟು ನಮ್ಮ ಕೇಣಬ ಬಂದುಳೆ ಮಾತೆರುಗಲ ಇನಿತ ದಿನ ಬಿಸು ಪರ್ಬದ ಐಸಿರದ ಎಡ್ಡೆಪ್ಪುನ ಬಯಕೊಂದುಳ್ಳೆ ಯಾನು ನಿಖಲ ಮೋಕೆದ ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸರ್. ಬಂದುಳೆ ಹೊಸ ವರ್ಷ ಬೈದಂಡು ನಂಕ ಬಿಸು ಪರ್ಬದ ಐಸಿರುಡು ನಮ್ಮ ಆಚರಣೆ ಮಲ್ಪೊಡೊಂದು ಪೋಯಂದಂಡ ಕೊರೋನಾ ಮಹಾಮಾರಿದ ಒಂಜಿ ರೌದ್ರ ನರ್ತನ ನಮ್ಮಲ್ಲ ಆವೊಂದುಂಡು. ಆಂಡಲ ಈ ಪೊರ್ತುಡು ನಮ್ಮ ತುಳುವ ನೆಲತ ಪುಂಚದ ನಾಗಡ ಚಾವಡಿದ ಸತ್ಯುಳ್ಡ ಗುಂಡೊಡಿತ್ತಿನಂಚೆತ್ತಿನ ಬೆರಿಮೆರಡ ನಮ್ಮ ತರೆ ತಗ್ಗಾದ ಬೆರಿಬಗ್ಗಾದ ನಟ್ಟುಗ ಜಗತ್ತಿಗೆ ಕಬ್ಬಿನಂಚೆತ್ತಿನ ಈ ಮಲೆ ಮೈಂದದೋಪಾದಿಡು ಆ ಕಷ್ಟೊಲಿನ ಕರಿತು ಕೊರ್ಲೆ ಎಂದು ನಮ್ಮ ತರೆ ತಗ್ಗಾದ ನಟ್ಟೊನಗ. ಬಂದುಳೆ ಬೇಂದ್ರದಾರ ಪಂತನಂಚೆತ್ತನ ಭಾರಿ ಪೊರ್ಲ ಕಂಠದ ಪದವುಂಡು. ಯುಗ ಯುಗಾದಿ ಕಳೆದರು ಯುಗಾದಿ ಮರಳಿ ಬರುತ್ತಿದೆ, ಹೊಂಗೆ ಹೂವ ತೊಂಗಲಲ್ಲಿ ಬೃಂಗದ ಸಂಗೀತ ಕೇಳಿ ಮತ್ತೆ ಕೇಳಿ ಬರುತ್ತಿದೆ, ಬೇವಿನ ಕಹಿ ಬಾಳಿನಲ್ಲೂ ಹೂವಿನ ನಸುಗಂಪು ಸೂಸಿ ಕಾಮಗಾಗಿ ಕಾದಿದೆ ಕಾಮಗಾಗಿ ಕಾದಿದೆ. ಇತ್ತೆ ನಮಕ್ ಕೈಪೆದ ಬದುಕಾದಿಪ್ಪು ನಮಕ್ ಈ ಕೊರೋನಾ ಮಹಾಮಾರಿದ ಸಿಕ್ಕದ ಪೋಡಿಗೆದ ಈ ದಿನೊಕ್ಲಿಡ್ದು ದುಂಬುದ ದಿನೊಕ್ಲಿಡು ಬೆಲ್ಲದ ತಿಗತ ಪುರ್ಲು ನಂಕ್ ಆ ತೆನಸದ ಉಪಾದಿಡು ತಿನ್ನರ ತಿಕ್ಕು ಐಕ ಬೋಡಾದು. ನಮ್ಮ ಇನಿತ ದಿನ ಮಾತೆರ್ಲ ಬಿಸು ಪರ್ಬನು ಬಾರಿ ಐಸಿರಡು ನಮ್ಮ ನಮ್ಮ ಇಲ್ಲಲ ಆಚರಣೆ ಮಲ್ಪುಗ. ನಮ್ಮ ಹಿರಿಯಾಕಲು ಮಲ್ತೊಂದಿತ್ತಿನಂಚೆತ್ತನ ಕಟ್ಟಿತ್ತಂಡು ಇಲ್ಲ ಬೆರ್ತಂಡು ಬುಲೆಯಿನಂಚೆತ್ತನ ಫಲಪರಂದಲೇನ ಪೂರ ಕಣತದು ತಡುಪೆಡದೀದು ಕಲ್ತಿಗೆ ಬೇಗ ಲಕ್ಕದು ಜೋಕುಲ್ನ ಕಣ್ಣಿಗೆ ಕೈ ಪತ್ತದು ಕಣತದು ಆ ತಡುಪೆಡಿತ್ತಿನಂಚೆತ್ತನ ಫಲಪರಂದ ದೊಟ್ಟಿಗೆ ದೀನಂಚೆತ್ತಿನ ಆ ನಂದಾಲದ ತುಡರನ ತೂಪಾದು ತುಳುವ ಅಪ್ಪೆನ ಮಟ್ಟಿಲ್ಡು ಬುಲೆಯಿನಂಚೆತ್ತನ ಫಲಪರಂದು ಒಂದು ಜೋಕುಲೆ ಒಂದು ನಮ್ಮ ಒಂಜಿಗೇನದ ಬಂಜಿನ ಜಿಂಜಾಯರೆ ನಮ್ಮ ಹಿರಿಯಾಕುಲಿಂಚಿತ್ತಿನ ಪಾಠ ನಂಕು ಕೊಡ್ತೀರು ದುಂಬುದ ಪೀಳಿಗೆಗೆ ನಿಕ್ಲಿಂದನೆ ಎತ್ತ ಒಡು ಪಣಪುನಂಚೆತ್ತಿನ ಮಲ್ಲ ಸಂದೇಶ ಕೊರ್ಪನಂಚೆತ್ತಿನ ಬಿಸುಕಣಿ ತೂಪನಂಚೆತ್ತಿನ ದಿನ ಒಂದು ಬಂದುಳೆ ಐತೊಟ್ಟಿಗೆ ಎಂಚ ಕೆಡ್ಡ ಸದಾನಿ ಭೂಮಿಯಪ್ಪೆ ಮದಿಮಾಳಾಪಲ ಅಂಚನೆ ಈ ಬಿಸು ಪರ್ಬದ ಐಸಿರದ ಈ ದಿನ ತಾನೇ ಸುಗ್ಗಿಪೋದು ಪಗ್ಗು ಬರಪುನಂಚೆತ್ತಿನ ಸಂಕ್ರಾಂತಿ ಕರಿದ ಸಿಂಗೋಡಿದ ಈ ದಿನ ತಾನೇ ಭೂಮಿಯಪ್ಪೆ ತನ್ನ ಪ್ರಕೃತಿದ ಮಟ್ಟಿಲ್ದ ಫಲ ಪರಂದು ಜಿಂಜಿದು ಫಲವತಿ ಆದಿಪ್ಪುನಂಚೆತ್ತನ ಪೊರ್ತು ನಮ್ಮ ಒಂಜಿಗೇನದ ಬಂಜಿನ ಜಿಂಜಾಯರ ಬೋಡಾಪನಂಚೆತ್ತನ ಫಲ ಪರಂದಲೇನು ಕೊರ್ಪಲು ಪ್ರಕೃತಿ ಐಸಿರುಡಿಪ್ಪುನಂಚೆತ್ತಿನ ಪೊರ್ತುಡು ಅಸಂಖ್ಯ ಸರೀಸೃಪಲು ಅಸಂಖ್ಯ ಪಕ್ಕಿ ಪರಿಣಲು ಅಸಂಖ್ಯ ಪ್ರಾಣಿ ಸಂಕುಲಲು ಈನೆ ಐಸಿರುಡು ನೆಗತ್ತು ಬರ್ಪನಂಚೆತ್ತನ ದಿನ ಕೋಗಿಲೆ ಕುಹು ಕುಹು ಒಂದು ಬುಳಿಪುನಂಚೆತ್ತನ ದಿನ. ಇಂಚಿತ್ತಿನ ದಿನೊಟು ನಮ್ಮ ಮಾತಿರ್ಲ ಒಟ್ಟಾಕ ನಮ್ಮ ಮಾತಿರ್ಲ ಪಟು ತಿನ್ಪುನಂಚೆತ್ತಿನ ದಿನ ನಟುಕಂತಿನವಿನಿಂದಾನ್ಲ ಪಟು ತಿನ್ಪುನಂಚೆತ್ತಿನ ದಿನ ಪ್ರಕೃತಿನ ಬುಳೆಯನಂಚೆತ್ತಿನ ಸೊತ್ತುಲೆ ನಮ್ಮ ಮಾತಿರ್ಲ ಪಟು ತಿನ್ಕ ಈ ಪ್ರಕೃತಿನ ಒರಿಪುನಂಚೆತ್ತಿನ ಜವಾಬ್ದಾರಿನ ನಮ್ಮ ದಿಡ್ಡೊನುಗ. ಬಂದುಳೆ ನೆನಪುದಿಲೆ ಬಾರಿ ವಿಶೇಷವಾದ ನಮಕ್ ಈ ಪೊರ್ತುಡು ನಮ ಬರ್ಪುನವು ಕೊಳಕ್ಕೆ ಕರಿದು ಎನೆಲದ ಬುಳೆಕ ಅಜ್ಜ ದೀಪನಂಚೆತ್ತನ ಪೊರ್ತು ಕೊಳಕ್ಕೆ ಬುಳೆ ಕರಿದುಂಡು ನಮ ಆ ಬಾರನ ಏರ್ತದ ಅರಿಮಲ್ತದ ದಿಡ್ಡೊಂದು ಈ ಪರ್ಬದ ಐಸಿರನು ಆಚರಣೆ ಮಲ್ಪುನಂಚೆತ್ತನ ಸಂದರ್ಭ ನಮ್ಮ ಆಯಿನಾತ್ ಪಟ್ಟು ತಿಂದದು ಬಡವೆರೆಗೊಂಜಾತ ಸಹಕಾರ ಕೊರ್ದು ಕಷ್ಟೊಡೆತ್ತಿನಗಲೆಗೆ ಒತ್ತು ಕೊರ್ದು ನಮ್ಮ ಮಾತೆರೆಲ್ಲ ನಡತೊಣಗ ಪಣಪನ ಪಾತೆರ ಪಂಡೊಂದು ಮಾತೆರೆಗಲ ಈ ಸರ್ತಿದ ಬಿಸು ಪರ್ಬ ಒಂಜಿ ಐಸಿರನು ಕೊರಡು ತನ್ಮುಖೇನ ಜಗತ್ತಿನ ಪ್ರಕೃತಿದ ಬಿಲೆ ತಿರುವು ನಲ್ಕ ಮಲ್ತಿನಂಚೆತ್ತಿನ ಕೊರೋನಾ ಮಹಾಮಾರಿಗೆ ಮಲ್ಲ ಸೊಲ್ಮೆದೊಟ್ಟಿಗೆ ನಮನ ಬುರ್ದು ದೂರ ಪೋಲ ಆ ಮಾರಿ ಗಿಡಪುನಂಚೆತ್ತನ ಕೆಲಸ ನಮ್ಮ ಮಾತಿರ್ಲ ಮಲ್ಪುಗ ಐಕಬೋಡಾದ ಸಾಮಾಜಿಕ ಬಾಯಿನಂಚೆತ್ತನ ಅಂತರನು ದಿಡ್ಡೊನಗ ಸರಕಾರದ ಸೂಚನೆ ಪಾಲನೆ ಮಲ್ಪುಗ ಮಾತೆರೆಗಲ ಎಡ್ಡೆ ಅವಡು ಎಲ್ಲಂಜಿ ಬರಪುನಂಚೆತ್ತಿನ ಪತ್ತನಾಜ ದಿನ ತಾನೇ ನಮ್ಮ ತುಳುವ ನೆಲತ ಸರ್ವಶಕ್ತಿಲು ಈ ದೇಶಗು ಕಬ್ಬಿನಂಚಿತ್ತನ ಜಗತ್ತಿಗೆ ಕಬ್ಬಿನಂಚಿತ್ತಿನ ಮೌಢ್ಯನು ಕರತದ ಮಾತೆರೆಗಳ ಸಂತೋಷ ಕೊರಡನ್ನು ನಟ್ಟುಗ ಮಾತೆರೆಗಳ ಸೊಲ್ಮೆದ.